ಹಾಯ್ ಮಾತೆರೆಗ್ಲ ಎಂಚಲ್ಲ ವೆಲ್ಕಮ್ ದ ಚಾನಲ್. ಇನಿ ತೆಲ್ಪುದ ಲಾಯ್ಕ್ ರುಚಿ ಇಪ್ಪುನ ಒಂಜಿ ರೊಟ್ಟಿ ಮಲ್ಪುಗ ಅಂದ್ ತೋಜ ಒಂದುಲ್ಲೆ. ನೆಟ್ಟ್ ತುಲೆ ಬೊಲಂತರಿ ಒಂತುಂಡು ಬೊಕ್ಕ ಗೋಧಿ ಉಂಡು ತುಲೆ. ಗೋಧಿ ಒಂದು ಒಂದು ಕಟ್ ಒಂದು ಏನ ನೊಚ್ಚು ಮನ್ಪೆರದೆ ಅಂಚಿನ ಇಡಿ ಗೋಧಿಲ ಪಾಡೊಲಿ. ಯಾನ್ ಏಪಲ ಇಡಿ ಗೋಧಿಯ ಪಾಡು ಅಂತೀನಿ ಮುಂದಿತ್ತು ಅಂಚ ಅದು ಯಾನ್ ನೇನು ಪಾಡ್ದೆ ಐಕೊಂಚೆ ಒಂತೆ ರುಚಿಗ್ ತಾರಾಯಿ ಒಂಚೂರು ಪಾಡೊನ್ವೆ. ಉಂದೆನಿತ್ಯಾನ್ ಗ್ರೈಂಡ್ ಮಲ್ಪರೆಗೆ ಅಂತಿ ಒಂದ್ಯಾನ್ ಒಂದು ಏತ್ ಟೇಸ್ಟ್ ಆಪುಂಡು ಪಂಡ ಬಾರಿ ಲಾಯ್ಕ್ ಆಪುಂಡು. ಒವ್ವು ಸಾರುಗ್ಲ ತಿನ್ರೆ ಕಾಂಡೆ ಚಾಕ್ ಲಾಯ್ಕ್ ಆಪುಂಡು. ಮಸ್ತ್ ತೆಲ್ಪಾಪುಂಡು ನಿಕ್ಲೆಗ್ ಒಂದು ಏತ್ ಮಲ್ಲಲ ಮಲ್ಪೊಲಿ. ಆತ್ ತೆಲ್ಪುಡ ವಗೇಲಾದ್ ಬರ್ಪುಂಡು. ಯಾನ್ ನಿಕ್ಲೆಗ್ ತೋಜಾವೆ ಎಂಚ ಮಲ್ಪುಂಡು ಪಂದ್ ಎಂಚ ಆಪುಂಡು ಪಂದ್. ಉಂದೆನಿತ್ಯಾನ್ ಅರ್ಕಂಜಿ ಪೂರ ಗೆತುದು ಐಕ್ ಒಂಚೂರು ತಾರಾಯಿ ಪೂರ ಪಾಡ್ದ್ ಗ್ರೈಂಡ್ ಮಲ್ಪುಂಡು ಮಿಕ್ಸಿಗ್ ಪಾಡ್ದ್ ರಪ್ಪ ಸಣ್ಣ ಆಪುಂಡು ಲಾಯ್ಕ್. ಇಡಿ ಗೋಧಿ ಇತ್ತುಂಡ ಒಂಚೂರು ಬಂಗ ಪಂಡ ಒಂಚೂರು ಒಂತೆ ಪೊರ್ತಾಪುಂಡು. ತುಲೆ ಯಾನ್ ಇತ್ತೆ ಕಡೆದ್ ಪೂರ ಆಂಡ್ ಒಂದು ರಡ್ಡ್ ಸತಿ ಪಾಡ್ನ್ಯ ಬಂದೊಂದು ಅಂಚ ಕಡೆದ್ ಪೂರ ಆಂಡ್ ಇತ್ತೆ ದೋಸೆ ಮೇಪರೆಗ್ ರೆಡಿ ಮಲ್ತೊಂದುಲ್ಲೆ. ಉಪ್ಪು ಪಾಡ್ದ್ ಅಂಚ ಆದಿ ಟೇಸ್ಟ್ಗೆ ಯಾನ್ ಇತ್ತೆ ಏತ್ ಬೋಡಾದ್ ಉಪ್ಪು ಪಾಡ್ದ್ ಮಿಕ್ಸಿ ಇಡಿತ್ತಿನ ಒಂತೆ ಬಂದು ಪೂರ ನೀರ್ ಪಾಡ್ದ್ ಏತ್ ಹದ ಪಂದ್ ತೂವೊಂದುಲ್ಲೆನ್. ಜಾಸ್ತಿ ತೆಲುಪು ಮಲ್ಪೊಚುಂದು ಏತ್ ನಮ ದೋಸೆಗೆಂಚ ಉರ್ದುದ ದೋಸೆಗೆಂಚ ಮಲ್ಪುವ ಆತೆ ದಪ್ಪ ಇತ್ತಂಡೆ ಯಾವು. ಐತೆ ಅನ್ನೊಂದೇನು ಅದ ಮಲ್ತೊಂದುಲ್ಲೆ ತುಲೆ ಈತ್ ತೆಲುಪು ಇತ್ತಂಡೆ ಯಾವು. ಜಾಸ್ತಿ ನೀರು ಮಲ್ತುಂಡ ಅವು ಲಕ್ಕುಜಿ ಆನ್ ಅಂಚಿರ್ದು ಕಾವಲಿ ಬೆಚ್ಚವರೆಗ್ ದೀತೆನ್. ಐತೆ ಈತ ಅದ ಎತ್ತುಂಡೆ ಯಾವು ತುಲೆ ಈತ ಎತ್ತುಂಡ ಬಾರಿ ಲಾಯ್ಕ್ ಆಪುಂಡು. ಯಾನ್ ತೋಜಾವೆ ನಿಕ್ಲೆಗ್ ಎಂಚ ದೋಸೆ ಬೈದುಂಡು ಎಂಚ ಮಲ್ದೆ ಆನ್ ಪಂದ್. ಫಸ್ಟ್ಗ್ ಕಾವಲಿಗ್ ಫಸ್ಟ್ದ ದೋಸೆ ಮೇಪುನಾಗ ರೊಟ್ಟಿ ಮೈಪುನಾಗ ಒಂಚೂರು ಬೋಡಾಂಡ ಎಣ್ಣೆ ಪಾಡ್ದ್ ಯೂಸ್ ಮಲ್ಪುಲೆ. ಯಾನ್ ಒರದ ಎಣ್ಣೆ ಪಾಡ್ದ್ ಅವು ಪಂಡ ಮಲ್ಲ ಆಪುಜಿ ಎಣ್ಣೆ ಪಾಡ್ನೆ ಮಲ್ಲ ಆಪುಜಿ ಅಂಚ ಮಲ್ಲ ಮಲ್ಪರ್ಲ ಆಪುಜಿ. ಅಂಚಾದ್ ಒರ ಎಣ್ಣೆ ಪಾಡ್ದ್ ಒರಗೆ ಎತ್ತುದೆ ಇತ್ತೆ ಕುಡೊಂಜಿಕ್ ಮೈದೆ ತುಲೆ ಅವು ಏತ್ ಮಲ್ಲ ಆತುಂಡು ತುಲೆ. ನೆರ್ದುಲ ಅಗೆಲ ಆಪುಂಡು ನನ್ನ ಯಾನ್ ಮಾತ್ರ ಕೈಲ್ಡ್ ಒಂತೆ ಪಾಡ್ನೆ ಅಂಚಾದ್ ಅವು ಈತೆ ಐನಿ. ಬೆಚ್ಚ ಬೆಚ್ಚನೆ ತಿಂಡ ಅವು ರೊಟ್ಟಿ ನಮ ಅಂಗಡ್ದ ರೊಟ್ಟಿ ಕಂತುದು ಎಂಚ ತಿನ್ಪ ಅಂಚನೆ ಅವು ಆಪುಂಡು ಗರಿ ಗರಿ ಆದ್ ಲಾಯ್ಕ್ ಆಪುಂಡು. ಒಂದು ಮೀನ್‌ದ ಗಸಿ ಪೂರ ಇತ್ತುಂಡ ಬಾರಿ ಲಾಯ್ಕ್ ಆಪುಂಡು ತಿನ್ರೆ ಮಸ್ತ್ ಟೇಸ್ಟ್ ಆಪುಂಡು ಉಂದು. ಕೆಲವೆರೆಗ್ ಗೊತ್ತಿಪ್ಪುಜಿ ಅಂಚ ಒಂದು ಟ್ರೈ ಮಲ್ತ್ ತೂಲೆ ಒರ ನಿಕುಲ್ಲ. ಬೊಕ ದೋಸೆ ಲಕ್ಕಾದ್ ಐತ ಮಿತ್ತುರ್ದು ಒಂಚೂರು ಬೊಡಾಂಡ ಎಣ್ಣೆ ಪಾಡ್ದ್ ಅವೆನ್ ಕೂಡ ಕಬ್ಬೆ ಪಾಡ್ಲೆ. ಕಬ್ಬೆ ಪಾಡ್ದ್ ಫುಲ್ಲ್ ಒಂಚೂರು ಕೆಂಪು ಕೆಂಪು ಆವೊಡು ಅದಾಗ ಬಾರಿ ಲಾಯ್ಕ್ ಆಪುಂಡು ತಿನ್ರೆಗ್ ಅವು. ಇತ್ತೆ ನೆಕ್ಕ್ ಒಂಚೂರು ಎಣ್ಣೆ ಪಾಡ್ಯ ದಾಯೆ ಅವು ಲಕ್ಕುಜಿ ಐಕ್ಕೋಸ್ಕರ ನಮ ಜಾಸ್ತಿ ಅವು ಕರ್ಂಚರ ಬುಂಡ ಬೊಕ ಕಾವಲಿ ಲಕ್ಕರೆ ಕೇನುಜಿ ಐಕ್ಕೋಸ್ಕರ ಯಾನ್ ಒಂಜೆಕ್ ಎಣ್ಣೆ ಪಾಡ್ವೆ ಒಂಜೆಕ್ ಎಣ್ಣೆ ಪಾಡುಜಿ ಅಂಚ ಮಲ್ತೊಂದುಲ್ಲೆನ್. ತುಲೆ ಎಣ್ಣೆ ಪಾಡ್ನೆ ಮಾತ್ರ ಫಸ್ಟೇ ಪನ್ಪೆ ಯಾನ್ ಮಲ್ಲ ಆಪುಜಿ ಅವು ಗೊತ್ತುಂಡು ಮಾತೆರೆಗ್ಲ ಅವು ಅಡಿಗೆ ಲಕ್ ಉಂಡು ಅಡೆಗೆ. ಎಣ್ಣೆ ಪಾಡಂದಿನನೆ ಅವು ಮಲ್ಲ ಆಪಿನಿ ಇತ್ತೆ ನಿಕ್ ಎಣ್ಣೆ ಪಾಡ್ಯ ಕುಡಂಜಕ್ಕೆ ಎಣ್ಣೆ ಪಾಡುಜಿ ಅವು ತುಲೆ ಏತ್ ಮಲ್ಲ ಮಲ್ತೆ ಅಂದ್. ಫುಲ್ಲು ತೆಲುಪಾಪುಂಡು ತುಲೆ ಇಂಚಾನ್ ಇಂಚನೆ ಯಾನ್ ನನ ಪೂರ ದೋಸೆನ್ ಯಾನ್ ಇಂಚ ಮಲ್ಪುವೆನ್. ನೆಕ್ಕ್ ಯಾನ್ ಏತ್ ಅರಿ ಪಾಡ್ದೆ ಪಂಡ ಯಾನ್ ರಡ್ಡ್ ಲೋಟೆ ಗೋಧಿ ಗೆತೊಂದೆ ಒಂಜಿ ಲೋಟೆ ಯಾನ್ ಬೊಲಂತರಿ ಗೆತೊಂದೆ. ಗೋಧಿ ಜಾಸ್ತಿ ಪಾಡ್ಲೆ ಬೊಲಂತರಿ ಒಂತೆ ಪಾಡ್ಯಡಲ ಮಲ್ಲಜಿ ಬೊಲಂತರಿ ಪಾಡುನು ಪಂಡ ಗೋಧಿ ಸಾರಿ ದೋಸೆ ಲಾಯ್ಕ್ ಬರಡ್ ಪಂದ್ ಪಂಡ ಅಗೆಲಾದ್ ಬರಡ್ ಪಂದ್. ಬೊಕ ನಮ ಖಾಲಿ ಗೋಧಿ ಪಾಡ್ದ್ ಮಲ್ತಿನ ದೋಸೆ ಇಂಚ ಆಪಿಲ್ನ ಇಜ್ಜಿ ಅವು ದಪ್ಪ ದಪ್ಪ ಆದಿಪ್ಪುಂಡು ಐಕ್ಕೋಸ್ಕರ ನಿಕುಲ್ ಗೋಧಿ ಜಾಸ್ತಿ ಪಾಡ್ದ್ ಬೊಲಂತರಿ ಕಮ್ಮಿ ಪಾಡ್ದ್ ಮಲ್ಪುಲೆ ಬಾರಿ ಲಾಯ್ಕ್ ಆಪುಂಡು. ಯಾನ್ ಇತ್ತೆ ಉಂದೆನ್ ಪೂರ ಇತ್ತೆ ಮಲ್ದಿನೆನ್ ಪೂರ ಮಲ್ಪುವೆನ್ ದೋಸೆ. I don't wanna miss a beat and on we'll go through the wastelands, through the highways till my shadow turns to sun rays and on we'll go through the wastelands, through the highways and on we'll go.
ಇತ್ತೆ ಎನ್ನ ದೋಸೆ ಪೂರ ಮಲ್ತದ ಅಂತುಲೆ ಈತಾಂಡ್ ಬೊಕ ಅವು ಏತ್ ತೆಲ್ಪಾತುಂದುಲೆ ಏತ್ ಮಲ್ಲ ಒಂಜಿ ಒಂಜಿ ಬಟ್ಟಲ್ದಾತ್ ಮಲ್ಲಾತುಂಡು ಉಂದೊಂಜಿ ತುಲೆ ಏತ್ ಲಾಯ್ಕ್ ಆದ್ ತೆಲ್ಪಾದ್ ಬಾರಿ ಶೋಕ್ ಆತುಂಡು ತಿನ್ರೆಗ್ಲ ಬಾರಿ ಲಾಯ್ಕ್ ಆಪುಂಡು. ಒಂದು ಮೀನ್ದ ಸಾರುಗು ಪಂಚಿನ ಆಂಡ ಮಾತ್ರ ಒಂಜಿ ಬೆಚ್ಚೆತ್ತುನ ತಿನ್ನಗ ತುಲೆ ನಮ ಅಂಗಡ್ದ ರೊಟ್ಟಿ ಕನ್ಲೆಕನೆ ಅಂಚನೆ ಆಪುಂಡು ಬೆಚ್ಚ ಬೆಚ್ಚ ಉಪ್ಪುನ ತಿನ್ನಗನೆ ಒಂಚೂರು ಚಪ್ಪೆ ಆಂಡ ಒಂತೆರ ದೋಸೆದ ಲೆಕ್ಕನೆ ಆಪುಂಡು ಮಾತ್ರ ಟೇಸ್ಟ್ ಮಾತ್ರ ಬಾರಿ ಲಾಯ್ಕ್ ಆಪುಂಡು. ನಿಕುಲ್ಲ ಮಲ್ತು ತೂಲೆ ಟ್ರೈ ಮಲ್ತು ತೂಲೆ ಉಂದೆನ್ ಇಂಚಿನ ರೊಟ್ಟಿನ್ ಈ ವಿಡಿಯೋನೆ ಆನ್ ಇಡೆಗ್ ಎಂಡ್ ಮಲ್ಪೆ. ವಿಡಿಯೋ ಲೈಕ್ ಆಂಡ ಒಂಜಿ ಲೈಕ್ ಮಲ್ಪಲೆ ಮಾತೆರ್ಲ ಶೇರ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಪ್ಲೀಸ್ ಮಾತೆರ್ಲ ಸಬ್ಸ್ಕ್ರೈಬ್ ಮಲ್ಪಲೆ ವಿಡಿಯೋ ತೂಯಿನಕುಲು ಮಾತೆರ್ಲ. ಈ ವಿಡಿಯೋನೆ ಆನ್ ಇಡೆಗ್ ಎಂಡ್ ಮಲ್ಪೆ ಮಾತೆರೆಗ್ಲ ಬಾಯ್.